ಉಳ್ಳಾಲದ ಕೊಣಾಜೆ ಪೊಲೀಸ್ ಠಾಣಾ ವ್ಯಾಪ್ತಿದ ಮೊಂಟೆಪದವು ಹಿತ್ತಿಲಕೋಡಿ ಕೊಪ್ಪಳದ ಕಾಂತಪ್ಪ ಪೂಚಾರ್ಲಿನ ಇಲ್ಲ ಬರಿಟು ಗುಡ್ಡೆ ಚರಿದು ಇಲ್ಲಿನ ಬೂರ್ದಿನ ಘಟನೆಡು ರಡ್ಡು ಜನ ಬೊಕ್ಕ ಬೊಲ್ಮದ ಕಾನಕೆರಿಟು 10 ವರ್ಷದ ನೈಮಾ ದುರಂತ ಮರಣ ಪಡೆಯಿನ ಘಟನೆ ಶುಕ್ರವಾರ ವರದಿಯಾತಂಡು. ಮೊಂಟೆಪದವು ಹಿತ್ತಿಲಕೋಡಿ ಕೊಪ್ಪಳದ ಕಾಂತಪ್ಪ ಪೂಚಾರ್ಲಿನ ಇಲ್ಲ ಬರಿತ ಗುಡ್ಡೆ ಚರಿದು ಇಡೀ ಇಲ್ಲದ ಮಿತು ಬೂರ್ದು ಇಲ್ಲದುಲೈಡು 6 ಜನಟು 4 ಜನ ಉಲೈಡು ತಿಕ್ಕಲ್ದು ಬೂರ್ದು 2 ಜನ ದುರಂತ ಮರಣ ಪಡೆತೀರು. ಕಾಂತಪ್ಪ ಪೂಚಾರ್ಲಿನ ಕಾರ್ದ ಮಿತ್ತು ಸ್ಲಾಬ್ ಬೂರ್ದು ಕಾರು ದಿಂಜ ಫ್ರಾಕ್ಚರ್ ಆತಂಡು. ಅರೆನ ಬೊಡಿದಿ ಶ್ರೀಮತಿ ಪ್ರೇಮ ಇಲ್ಲದ ಸ್ಲಾಬ್ ದಡಿಟು ತಿಕ್ಕಲ್ದು ಕಾಂಟಿನಿ ದುರಂತ ಮರಣ ಪಡೆತೀರು. ಆರೆನ ಮರ್ಮಲು ಅಶ್ವಿನಿನು ರಕ್ಷಣಾ ತಂಡದಕ್ಲು ಬಚಾವ್ ಮಲ್ತದೇರು. ಆರೆನ ಎಲ್ಲಿಯ ರಡ್ಡು ಜೋಕುಲ್ಲ ಉಲಾಯ್ಡು ತಿಕ್ಕಲ್ದಿದ್ದು ಒಂಜಿ ಬಾಲೆನು ರಕ್ಷಣಾ ಪಡೆದಕ್ಲು ಬಚಾವ್ ಮಲ್ತಡಲ ಆಸ್ಪತ್ರೆ ಕೊನಪೋನಗ ಬಾಲೆಲ ತೀರ್ಪೊಂಡು. ನನುಜಿ ಬಾಲೆಲ ಘಟನೆಡು ದುರಂತ ಮರಣ ಪಡೆನು. ಕಾಂತಪ್ಪ ಪೂಚಾರ್ಲಿನ ಮಗೆ ಸೀತಾರಾಮ್ ಪುಲ್ಯಕಾಂಡೆ ಮೂಜರೆ 4 ಗಂಟೆ ದಾತ್ ಪುರ್ತುಗು ಪಿದಾಯಿ ಬಾರಿ ಶಬ್ದಕ್ಕೆಂದು ಇಲ್ಲರ್ದು ಪಿದಾಯಿ ಬತ್ತಿರದಾತ್ರ ಅಪಾಯರ್ದು ಪಾರಾತೆರು. ಆಂಡ ಆರ್ ಇಲ್ಲರ್ದು ಪಿದಾಯಿ ಬರ್ಪುರಪಗನೆ ಇಲ್ಲು ಮಗರ್ದು ಬೂರ್ನ ದುರಂತಲ ನಡತಂಡು. ಕಾಂತಪ್ಪ ಪೂಚಾರ್ಲಿನ ನನೊರಿ ಮಗೆ ತನ್ನ ಎಲ್ಯ ಬಾಲೆಂತು ಎರೆಂದು ಬೊಡಿದಿ ಇಲ್ಲಡೆ ಪೋತಿನಾರು ಅವಲೆ ಇತ್ತಿನಿರ್ದಾತ್ರ 6 ಬಚಾವಾತೇರು. ಎಸ್ಟಿಆರ್ಎಫ್ ಬೊಕ್ಕ ಎನ್ಡಿಆರ್ಎಫ್ ರಕ್ಷಣಾ ತಂಡದಕ್ಲು ಕಾಂಡಿರ್ ದಿಂಚೆಲ ಜಾಗಿಡಿ ಈತದು ರಕ್ಷಣಾ ಕಾರ್ಯ ನಡಪಾಯಿರು. ಉಳ್ಳಾಲ ಬೊಕ್ಕ ಕೊಣಾಜೆ ಪೊಲೀಸ್ ತಂಡ ಸ್ಥಳೀಯರ್ಲ ರಕ್ಷಣಾ ಕಾರ್ಯಾಚರಣೆಡು ಪಾಲ್ಪಡೆದಿದ್ದೇರು.